friends, welcome back to my YouTube channel. Hi friends, welcome back to my YouTube channel. All the best. Thank you. Yere nilkuni. Nilkuni yere. Herle re martevante. Done. Jai. ಎಂಕ್ಲಿತ್ತೆ ಮುಚ್ಚೂರು ದೇವಸ್ಥಾನ ಪೋಂದುಲ್ಲ ಇನ್ನಿ ಮಲ್ಲ ಜಾತ್ರೆ ಅದು ಗಾಡಿ ಪೋಂದುಲ್ಲ ಹಾಯ್ ಮಲ್ಪುಲೆ ಅಲ್ತಿರ್ತೇನೆ ಹಾಯ್ ಮಲ್ ಸೊ ಫ್ರೆಂಡ್ಸ್ ಈ ವ್ಲಾಗ್ ಮಲ್ತದೆ ಅಂದ್ರೆ 2 ವೀಕ್ ಜಾಸ್ತಿ ಆ್ಯಂಡ್ ಅಪ್ಲೋಡ್ ಮಲ್ಪರಾಯ್ಜಿ ಬಿಕಾಸ್ ಎಂಕ್ ಎಕ್ಸಾಮ್ ಇತ್ತಿನರ್ದ ಅವರ ಎಂಕ್ ಎಡಿಟಿಂಗ್ ಮಲ್ಪನ ಹತ್ತು ಪುರ್ಸೋತ್ ಇತ್ತಿಜಿ ಅಂಚದ್ದು ಲೇಟ್ ಆ ಒಂದುಂಡು ಅಪ್ಲೋಡ್ ಮಲ್ಪುನ ಐಕನ್ ಯಾನ್ ಸಾರಿಕೆ ಏನೊಂದುಲ್ಲೆ ಸೊ ಯಾನ್ ಅಪ್ಲೋಡ್ ಮಲ್ತೊಂದು ಪುನಃ ವ್ಲಾಗ್ದ ವ್ಯೂಸ್ ಕಮ್ಮಿ ಆವೊಂದುಂಡು ಬಿಕಾಸ್ ಆಫ್ ಮೈ ಯಾನ್ ಪಂಡ ಡೈರೆಕ್ಟರ್ದು ಯಾನ್ ಪಂದಿತ್ತೇನೆ ಎದ್ರುಡೆ ಪಾತೆರು ಎಂದ ಆಂಡ್ ಎಂಕ್ ದದನ ನರ್ವಸ್ನೆಸ್ ಆಪುಂಡು ಅಂಚಾದ್ ಎಂಕ್ ಸೊ ನೆಕ್ಸ್ಟ್ ವ್ಲಾಗ್ ಉಡ್ದು ಯಾನ್ ವೀಡಿಯೋ ಡೇ ಯಾನ್ ಜಾಸ್ತಿ ಪಾತೆರೆ ಟ್ರೈ ಮಲ್ಪಯಾನ್ ಸೊ ಜಾತ್ರೆದ ಡೇತ್ತೆ ರೀಚ್ ಆಯ ದೇವೇರ್ನ ದರ್ಶನ ಮತ್ತು ಮಲ್ತದ್ದು ಎಂಕ್ಲಿತ್ತೆ ಪಿದಾಯ್ ಬಾರೊಂದುಲ್ಲ ಎಂಕ್ಲ ನೆಕ್ಸ್ಟ್ ದ ಬೇಲೆ ಉಂಡತ್ತ ಅದೊಂದು ಗೊತ್ತುಂಡು ಮಾತೆರೆಗ್ಲ ಅವೇ ಸಂತೆ ತಿರ್ಗು ನಾನೇ ಪುನಿ ಒಳ್ಳೆ ಒಳ್ಳೆ ಎಲ್ಲ ಬರ್ಕೊಂಡು ವಿಡಿಯೋ ಮತ್ತೆ ಹಾಯ್ ಬಲ್ಲೆ ತುಬ್ಬನಕ್ಲೆ ಗಾವು ಮೋಲು ಅಕ್ಲೆ 2 ಜನ ದಾಯ ವಿಡಿಯೋ ಮಾಡ್ತೊಂದುಲ್ಲ ಅದ ಮತ್ತೆ ಬಲ್ಲೆ ಮತ್ತೆ Jangan tuh ini ada bajan. Kurang juga le. Halo hari din puni. ಕುದ್ರಳ್ಳು ಬೋದು ಒಂಜಿ ಒಂದು ಬ್ಯಾಗ್ ತಗೊಂಡೆ ಸೈಡ್ ಬ್ಯಾಗ್ ಬೋರ್ಡ್ ಒಂದು ತಗೊಂಡೆ ಐ ಕಾಂಡ್ ಒಂಜಿ ವರ್ಷ ಅಂದ್ರೆ ಅದು ತಗೊಂಡು ಅವಳು ಉಂಡು ಅವಳು ರೂಮ್ ಉಡೆ ಅವೆಂಜಿರ ಅವಳು ಕಜ ವಿಜ್ಜನೆ ಐನ್ಲಾ ಪನೋಡಾ ಅವಳಾ ಪನ್ಪುನ ವಿಷಯನಾ ಅಲ್ವಾಗ ಮುರಾಣಿ ಕೈಟ್ ಬರ್ತದೆ ಯಾರಂದು ಮೊಬೈಲ್ ದಿಯರದ್ದು
ಅವು ಪರ್ಸ ಅವಲ್ಲೇ ಉಂಟು ಇಲ್ಲಾಡೆ ಉಂಟು ಪಕ್ಕಡೆ ಅದು ವೇಸ್ಟ್ ಅದು ಅವು ಪಕ್ಕ ಪಕ್ಕ ಅವು ತಕ್ಕೊಡೆ ದಕ್ಕುಜಿ ತಕ್ಕಜಿ ಅಡೆ ಪನ ಪೂರ ತಕ್ಕೊಡ್ಬೇಕ ಇಂಜಿನಿಯರಿಂಗ್ ಪಂಡ ಪೂರ ಮಲ್ಲ ಬ್ಯಾಗ್ ಬೋಡಿಗೆ ಸೊ ಒಂದಾದಿತ್ತು ನನ್ನ ಇನ್ನಿತ್ತ ಸ್ಮಾಲ್ ವ್ಲಾಗ್. ಈ ವ್ಲಾಗ್ ಇಷ್ಟ ಆದಿತ್ತು ನನಗೆ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಆ್ಯಂಡ್ ಕಮೆಂಟ್ ಮಲ್ಪನ ಮದಪುರ್ಚಿ ನಿಕ್ಲು ಸಬ್ಸ್ಕ್ರೈಬ್ ಮಲ್ತು ಬೆಲ್ ಐಕಾನ್ ಕ್ಲಿಕ್ ಮಲ್ತದ್ದು ಆಲ್ ಕೊಂಡ ಮಾತ್ರ ಏನ್ ಪಾಡ್ನ ಪ್ರತಿ ವೀಡಿಯೋದ ನೋಟಿಫಿಕೇಷನ್ ನಿಕ್ಲೆ ಫಸ್ಟ್ ಬರ್ಪುಂಡು. ಸೊ ಅಂಚ ಅದು ಲೇಟ್ ಮಲ್ಪೊಡ್ಚಿ ಲೈಕ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಥ್ಯಾಂಕ್ ಯು.